ಹಾಯ್ ಗೈಸ್, ಮಸ್ತ್ ದಿನದ ಪಕ್ಕ ವ್ಲಾಗ್ ಮಾಡ್ತಂದಲ್ಲ ವಿಷಯದ ಬಂದ ಇನ್ನೇನು ಕುದತ ಮೀನು ಬಾತಿಯರು ಅವು ಮೀನು ಎನ್ನ ಪವನ್ ಬ್ರೋ ಮಲ್ಪ ಜಸ್ಟ್ ಇತ್ತು ಮೀನು ತೋಜಾವ ಏನಕ್ಕೆ ತುಲೆ ಗೈಸ್ ಒಂದು ಸುರೇತ ಮೀನು ಒಂದೇನಿತ್ತೆ ಮಲ್ಪೇರು ಎನ್ನ ಬ್ರೋ ಪವನ್ ಬ್ರೋ ಕಂಡು ಮೇನ್ ತೂದುಪ್ಪಾರು ಅದಾಗ ಅಪಗಂಜಿ ತುದದ ಮೀಂದ ಲಾಗ್ ಬರ್ದಿತ್ತೆ ಹೈಟ್ ಬರೋ ಇಟ್ಟೇರು ನಿಮ್ಮನ್ನು ತೂದುಪ್ಪಾರು ತುಲೆ ತಿಮ್ಮೆ ಮೀನು ಮಲ್ಪೆ ತೋಜ ಪೂರ ವೀಡಿಯೋ ತುಲೆ ಲಾಸ್ಟ್ ಮುಖ್ಯ ತಿಮ್ಮೆ ಮಲ್ಪದೆಗೆ ಇನ್ನು ಉರುವ ಪುನ್ಗೆ ಇನ್ನು ಮಲ್ಪೆ ಒಂದು ಎಲ್ಲ ವೀಡಿಯೋ ಲಾಗ್ ಮಲ್ಪಂದು ಬನ್ನಿ ಯಾ ಒಂದು ಮಂಡಿ ಇತ್ತು ಮಲ್ಪುಜೆ ಬಂದಲ್ಲಿ ತೂಕ ಯಾನೇ ಟ್ರೈ ಮಲ್ಪೆ ಪಂದು ಗರ್ಪೆಂಡೆ ತೂಕ కళ్ళు తేపొడియా ಗೈಸ್ ಮಸ್ತ್ ಬಂಗ ಒಂದು ಮಾರೆ ತೂಕ ಟ್ರೈ ಮಾಡ್ಬಿಡು ಗೊತ್ತಿದ್ದಿ ಫಸ್ಟ್ ಟೈಮ್ ಮೀನು ಮಾಡ್ಬಿಡ ಸುದತ್ತ ಮೀನು ಟ್ರೈ ಮಾಡ್ಕೊಂಡಲ್ಲ ಬಂದು ಬರ್ತಂತೆ ಕಲ್ಲು ಸಮ ಸೇಪರ್ ಬಂದು ಸೇಪಿದ ಎಲ್ಲ ನೀಟ ಇಟ್ಟು ಬರ್ತೀನಿ పొడస్పూర్ క్లీన్ అంతులే పొడస్పూర్ క్లీన్ అండు నేను ఇందుకు చెప్పుడా మండే చెప్పు మండే మండే ఇంకా కమాన్ ini apa? Ini. Sama tuh. ఇప్పుడు వేస్టేజ్ ఎప్పుడు ఎత్తొందులే మరి బరువు ఈ నెక్కేನು ಬರ್ತೀವಿ వేస్టేజ్ ఇప్పుడు క్లీన్ అండి కమ్మలు ఉంబరండి బొక్క అది ఉంది కూడా గెప్పారండి అవి కుళ్ళు గెప్పడు నెక్స్ట్ ఆవులు కుల్లరండి కళ్ళు పోతే గెప్పు ఇలా జాగాలు నెక్స్ట్ ಮೂರನೇ ವೀಡಿಯೋ ಪಾಡು Yes, bisa. Yes, bisa. Hanya satu ini. Bisa untuk kah? Onji. Hai. Arad. Itu lembut ya. Seh. Nagana ketu, gitu. Mumuji.
Guys, itu bisa antul ya. Punya mana semantar undori ya dimpen. Punya mana semantar undori ya dimpen. Tuh itu bisa nih. Just dengan kuda lumba barpe. Kuda tuh ada tuh. Ini gue cara. Ah, kalian dulu ya. Kalian antul ya. Kau rak kasih piribon. Finally, ready ane. Guys, tuh ready ane. It bisa ane. Nana batting mal ready. Bayar.